ಹಾಯ್ ಹೆಲೋ ನಮಸ್ಕಾರ ಮಾತರೆಗ್ಲ ಪೂರನ್ನ ಯೂಟ್ಯೂಬ್ದ ಫ್ಯಾಮಿಲಿದ ಕಲಿಗೆ ಬೋಲ್ಪುದ ಸೊಲ್ಮೆಲು. ಸೊ ಇನ್ನಿತ ವೀಡಿಯೋ ನಾನು ಸ್ಟಾರ್ಟ್ ಮಾಡಿದಂದಿಲ್ಲ. ಇಂಥ ವೀಡಿಯೋದಾದ ಪೂರ ಆಪುಂಡು ಏನ ಪೂರ ಸ್ಪೆಷಲ್ ರೆಸಿಪೀಸ್ ಉಂಡು ಬೊಕ ಏನ ಪೂರ ಎಂಕಲ್ ಮಲ್ತ ಪಂದು ನಿಕ್ಲಿಗೆ ಗೊತ್ತಾವಡಂಡ ವೀಡಿಯೋನ ಸ್ಕಿಪ್ ಮಲ್ಪಂದೆ ಕಡೆ ಮುಟ್ಟ ತೂಂದು ಪಂದು ಇನ್ನಿತ ವೀಡಿಯೋನ ಸ್ಟಾರ್ಟ್ ಮಾಡ್ಬೇಕು. ಸೊ ಹ್ಯಾಪಿ ದೀಪಾವಳಿ ಮಾತೆಲ್ಲ ಸೇಫ್ ಆಗೋದು, ಬೆಳಕಿನ ಹಬ್ಬದ ಎಂಜಾಯ್ ಮಾಡೋದು ಶುಭಾಶಯಗಳು. ಈಗ ಲೈಫ್ ಏನೆಲ್ಲ ಕಷ್ಟ ಭಂಗ ಪ್ರಾಬ್ಲಮ್ಸ್ ಏನಾಯ್ತಂಡಲ್ಲ ಅವು ಪೂರ ಸಾಲ್ವ್ ಆದ ನಿಗಲಿಗೆ ಸುಖ ಶಾಂತಿ ನೆಮ್ಮದಿ ಪೂರ ತಿಕ್ಕಡು ಬಂದು ಯಾನ್ ಈ ಮೂಲಕ ದೇವರೆಡಕ್ಕೆ ಏನೊಂದು ಪೂರ ಕಲೆಗಳ ಬೆಳಕಿನ ಹಬ್ಬದ ಶುಭಾಶಯಗಳು. ಸೊ ಮುಲ್ಪ ಪರ್ಬಗ್ ಸ್ಪೆಷಲ್ ಅದು ಗಟ್ಟಿ ಮಲ್ತೊಂದಿತ್ತೇರು ಅಂತ ಸೀಪೆ ಗಟ್ಟಿ ಅಂಚನಂತೆ ಚಪ್ಪೆ ಗಟ್ಟಿನ ಮುಲ್ ಪ್ರಿಪರೇಷನ್ ಆವೊಂದುಂಡು ಐಕ್ ಈರೆಗ್ ತಟ್ಟದವೇನೊಂಜಿ ಬೇಯರೆಗ್ ದೀವರೆಗ್ ಬೊಕ ಅಂಚನೆ ಬೈಯಾಗ ಒಂದು ಬಿಸಿಬೇಳೆ ಬಾತ್ ಕಾಂಬಿನೇಷನ್ ಅದೊಂಜಿ ಅವಲಕ್ಕಿದ ಒಂಜಿ ಮಿಕ್ಸ್ಚರ್ ಮಲ್ತಿತ್ತು. ಫುಲ್ ಶೋಕ್ ಇತ್ತು ಆ್ಯಕ್ಚುಲಿ, ಟೇಸ್ಟ್ ಇತ್ತು. ನೆಕ್ಸ್ಟ್ ಡ್ರೈ ಫ್ರೂಟ್ಸ್ ಪೂರ ಪಾಡ್ದೆ ಒಂಜಿ ಶುಗರ್ ಒಂಜಿ ಬುಡ್ದು ಬಾಕಿ ಪೂರ ಇಂಗ್ರೀಡಿಯೆಂಟ್ಸ್ ಹೆಲ್ದಿ ಆದೊಂಜಿ ಮಿಕ್ಸ್ಚರನ್ನು ರೆಡಿ ಮಲ್ತಿತ್ತ. ಸೊ ಅವಾಯ್ ಬೊಕ್ಕ ಮಧ್ಯಾಹ್ನದ ಫುಡ್ಗೆ ಅಂಚನೆ ಪನ್ನೀರ್ ಬೊಕ್ಕ ಪೋಡಿ ಗಟ್ಟಿ ಒಂದು ಪೂರ ಮಧ್ಯಾಹ್ನದ ಫುಡ್ಗೆ ರೆಡಿ ಮಲ್ತೊಂದಿತ್ತ. ಸೊ ನಿಕಲಿಗೆ ಯಾನಿನ್ನಿ ಎನ್ನ ಮಾಮಿನ ಬಿಸಿಬೇಳೆ ಬಾತದ ಫುಲ್ ರೆಸಿಪಿನ ತೋಪ ಒಂದಿಲ್ಲ. ಸೊ ಸ್ಕಿಪ್ ಮಲ್ಪಂದೆ ತೂಲೆ ಒಂಜಿ ಹೆಲ್ದಿ ಆ್ಯಂಡ್ ಟೇಸ್ಟ್ ರೆಸಿಪಿ ಅಂದೆ ಪನೊಲಿ. ನೆಕ್ ಒಂಜಿ ಗ್ಲಾಸ್ ದಾತ ಅರಿನಿಗೆ ತೊಂದುಂಡು ಅಂಚನೆ ಒಂತೆ ಬೀನ್ಸ್ದ ಬೀಜನ್ಲ ಗೆತ್ತದು ನೆಕ್ ಯೂಸ್ ಮಲ್ತೊಂದುಲ್ಲ. ಅಂಚನೆ ಒಂಜಿ ಗ್ಲಾಸ್ ಅರಿಕೆ ಒಂಜಿ ಗ್ಲಾಸ್ ಬೇಳೆ ಐಡ್ ಬೊಕ್ಕ ನೆಲಕಡ್ಲೆ ಅವನಿಗೆ ಎತ್ಲ ಒಂತೆ ಜಾಸ್ತಿಲ ಪಾಡನಲ್ಲಿ ಒಂತೆ ಕಡಿಮೆಲ ಪಾಡನಲ್ಲಿ ಒಂತೆ ರುಚಿ ಅದು ಉಪ್ಪುಂಡು ಬಂದು ನೆಲಕಡ್ಲೆ ಬೇಯ್ದಾನಾಗ ಒಂದು ಈತೇನೆ ಶೋಕ್ ಮಲ್ತದ್ದು ದೆಕ್ಕೊ ನೋಡು ನೀಟಾದ ದೆಕ್ಕೊಂದು ನೆಕ್ ಕಟ್ ಮಲ್ದಿದ್ದಿನ ತರಕಾರಿನ ಪಾಡ ನೋಡು ಬೀನ್ಸ್ ಬೊಕ್ಕ ಕ್ಯಾರೆಟನ್ನು ಪಾಡೊಂದು ಅಂಚನೆ ಒಂಜಿ ಮೂಜಿ ಕಿಂಜ ನೀರುಳ್ಳಿನ ಇಡಿಯೇ ಪಾಡೊಂದಿಲ್ಲ. ರುಚಿಗೆ ಬೋಡ ಏನಾಯ್ತು ಉಪ್ಪು ಅಂಚನಂತೆ ಮಂಜಲ್ದ ಪುಡಿ ಪಾಡ್ದು ಮತ್ತು ನೀರು ಜಾಸ್ತಿಯೇ ಪಾಡ ನೋಡು ಪಾಡೊಂದು ಒಂಜಿ 2 ವಿಸಿಲ್ ಗೆತ್ತಂಡ ಯವು ಕುಕ್ಕರ್ಡು ಒಂದೊಂದು ಸೈಡ್ ನಮ್ಮ ಬೇರೆದಿ ಕಂಚನೆಕ್ ಬೋಡಾಪಿನ ಅಂಚಿನ ಮಸಾಲೆ ನಾವು ರೆಡಿ ಮಲ್ದನ್ಗೆ ಸುರುಕು ಒಂಜಿ ಬಾಣಲಿಗೆ ಒಂತೆ ತಾರದೆಣ್ಣೆನ ಪಾಡೊಂದು ಬೆಚ್ಚ ಆಯಿ ಬೊಕ್ಕ ಐಕ್ ನಮ್ಮ ಒಂತೆ ಉರ್ದುದ ಬೇಳೆ ಅಂಚನೆ ಕಡಲೆ ಬೇಳೆ ಮಸಾಲೆ ಪೌಡರ್ ಮಲ್ಪರೆಗೊಂದು. ಸೊ ಒಂದೇನಂತೆ ಫ್ರೈ ಮಲ್ತ ನೋಡಿ ನಮ್ಮ ಒಂದೇನಂತೆ ಕಾಯಿ ಪಾದು. ಸೊ ಒಂದು ಕಾಯೊಂದು ಬರ್ನಾಗ ನೆಕ್ ಒಂಜಿ 2 ನುಂಗೆಲ್ ಮುಂಚಿನ ತಂದು ಮಲ್ತದ ಪಾಡೊಂದು 2 4 ಅಂತೆ ಸ್ಪೈಸಿ ಬೋಡಾಂಡ ಒಂಜಿ ಅಂತ ಜಾಸ್ತಿ ಪಾಡೊಂದು ಒಂಚೂರು ನೆಲಕಡ್ಲೆಲ್ಲ ಪಾಡೊಂದು ಫ್ರೈ ಮಲ್ಪೊಡು. ಒಂದು ಎಡ್ಡೆ ಫ್ರೈ ಆವಡು. ಒಂದು ಎಡ್ಡೆ ಫ್ರೈ ಆನಾಗ ನೆಕ್ ಅಂತೆ ನಮ್ಮ ಒಗ್ಗರಣೆದ ಸೊಪ್ಪನ್ನೆಲ್ಲ ರೆಡಿ ಮಲ್ತದ್ದು ದೀವ ನೋಡು. ಅಂಚನೆ ಸ್ಪೈಸಸ್ ಕೆಲವು ಪೂರ ಈ ಕೊತ್ತಂಬರಿ ಬೀಜನ ಆ್ಯಡ್ ಮಲ್ಪೊಡು. ಕೊತ್ತಂಬರಿ ಬೀಜ ಎಲ್ಲ ಒಂದು ನೀಟಾದ ಫ್ರೈ ಆನಾಗ ಒಂದು ಒಗ್ಗರಣೆದ ಸೊಪ್ಪನ್ನು ಪೂರ ಪಾಡೊಂದು ಶೋಕುದ ಫ್ರೈ ಮಲ್ತದ ಐಡ್ ಬೊಕ್ಕ ಸ್ಪೈಸಸ್ ಕೆತ್ತೆ ಲವಂಗ ಪೂರ ಏನುಂಡು ಅವೆಲ್ಲ ಒಂತೆ ರೆಡಿ ಮಲ್ತದ್ದು ಒಂದು ಒಂಜಿ ಲಾಸ್ಟ್ ಆನಾಗ ಒಂತೆ ಅವೆನ್ ಪೂರ ಮಿಕ್ಸ್ ಮಲ್ತದ್ದು ಅಂತೆ ನೀಟಾದ ಫ್ರೈ ಮಲ್ತದ್ದು ಒಂದೇನು ನೆಕ್ ಒಂಜಿ 2 ಸ್ಪೂನ್ ದಾತ ತಾರ ಇಲ್ಲ ಪಾಡೊಂದು ಚಪ್ಪೆ ಐ ಬೊಕ್ಕ ಒಂದೇನು ಶೋಕ್ ಮಲ್ತದ್ದು ಒಂಜಿ ಪೌಡರ್ ಮಲ್ತದ್ದು ದೀವ ನೋಡು ನೀರು ಪೂರ ದಾಲ ಪಾಡೊಡಿಂದಿಜ್ಜಿ ತೂವಲ್ಲಿ ನಿಕ್ಲೆ ಇಂಚ ಆತನ ಒಂದು ಚಪ್ಪೆ ಐ ಬೊಕ್ಕ ಒಂದೇನೊಂಜಿ ಶೋಕದ ಪೌಡರ್ ರೆಡಿ ಮಲ್ದೀವಂಡ ಅಂಡ್ ಅಂಚಿಡು ಬಿಸಿಬೇಳೆ ಬಾತ್ ಬೇಯ್ದಂಡೆ ಕುಕ್ಕರ್ದ ವಿಸಿಲ್ ಪೋತೊಂದು ನಿಕಲ್ ತೂವಲಿ ಶೋಕು ಬೇಯ್ದನು. ಆ್ಯಕ್ಚುಲಿ ಒಂದೇನೊಂಜಿ ಬೇತೆ ಬಾಜನಗು ಟ್ರಾನ್ಸ್ಫರ್ ಮಲ್ತದು ಎಡ್ಡೆ ಬೇಯ್ದನು ತೂವನಾಗನೆ ಒಂಜಿ ಕಲರ್ಫುಲ್ ಅದು ಭಾರಿ ಶೋಕ್ ತೋಜೊಂದು. ನೆಕ್ ನಮ್ಮ ಏನು ರೆಡಿ ಮಲ್ತದಿ ಒಂದು ಪೌಡರ್ ಅವೇನು ಪೂರ ಪಾಡೊಂದು ಒಂಜಿ ಪುಳಿ ಒಂಚೂರು ಪುಳಿತ ನೀರನ್ನೆಲ್ಲ ಮಿಕ್ಸ್ ಮಲ್ತ ನೋಡು.
ಜಾಸ್ತಿ ಬೊಡ್ಚಿ ಬಂತೆ ಪುಳಿತ ನೀರಿನ ಪಾಡೊಂದು ನನ್ನನೆ ಕೇತು ಬೋಡ ಆತ ನೀರನ್ನು ನಮ್ಮ ಪಾಡೊಂದು ಒಂದೇನು ಪೊರ್ಲುದಂಜಿ ಮಿಕ್ಸ್ ಕೊರದು ತೂವಲಿನಿಕ್ಕೆಲು ಬಾರಿ ಶೋಕುಡು ಬೇಯ್ದನು ನನ್ನ ಶೋಕ್ ಮಸಾಲ ದೊಟ್ಟಿಗೂ ಫುಲ್ ಕಂಪ್ಲೀಟ್ ಮಿಕ್ಸ್ ಆದ ಒಂಜಿ ಕಡಿಮೆ ಊರಿಟ್ಟು ತೂನುದು ಇದು ನಿಖಿಲ್ ಕೈನು ಬುಡಂದೆ ಶೋಕ್ ಮಲ್ತದ ಮಿಕ್ಸ್ ಮಲ್ತುಂಡು ಅಂಚನೆ ಒಂತೆ ಪೆಪ್ಪರ್ಲ ಜಜ್ಜಿದ ಮೂಲು ಪಾಡ್ದುಂಡು ನಾನು ಅಂಚನೆ ಪೊರ್ಲುದ ಒಗ್ಗರಣೆ ಕೊರಂಡು ಅಡೆಗು ಟೇಸ್ಟಿ ಆಯ್ನ ಅಂಚಿತ್ನ ಬಿಸಿಬೇಳೆ ಬಾತ್ ರೆಡಿ ಆಪುಂಡು ಒಂಜಿ 4-5 ಸ್ಪೂನ್ ದಾತು ತುಪ್ಪನ ಪಾಡೊಂದುಂಡು ಐಕ್ ಕಡಲೆ ಬೀಜ ಏತು ಒಂತೆ ಕಡಲೆನ ತುಪ್ಪೊಡೆ ಶೋಕುಡು ಫ್ರೈ ಮಲ್ತದು ಒಂಜಿ ಒಣ ಮೆಣಸನ್ಲ ಪಾಡ್ದೆ ಒಂಜಿ ಮಲ್ಲ ನೀರುಳ್ಳಿನ್ಲ ಒಟ್ಟು ಶೋಕುಡು ಫ್ರೈ ಮಲ್ದು ನೋಡು ತುಪ್ಪದ ಒಗ್ಗರಣೆ ಕೊರಂಡ ಬಾರಿ ಶೋಕ ಆಪುಂಡು. ಸೊ ನೀರುಳ್ಳಿ ಇಂದು ಪೂರ ಅಂತೆ ಪಜ್ಜಿ ಮೂರಿ ಪೋನ ಮುಟ್ಟ ಮಿಕ್ಸ್ ಮಲ್ಪುಡು ಅಂಚನಂಚಿ 10-15 ಕ್ಯಾಶ್ ಇಡಿ ಪಾಡ್ದನ್ ಮುಲ್ಪ. ಸೊ ಒಂದು ಪೂರ ಒಂಜಿ ಫ್ರೈ ಆ ಒಂದು ಬರ್ನಾಗ ನಮ್ಮ ಒಗ್ಗರಣೆ ಎಲ್ಲ ಇಡೆಗೆ ರೆಡಿ ಆಪುಂಡು. ಸೊ ಬಿಸಿಬೇಳೆ ಬಾತ್ಗೆ ಈ ಒಗ್ಗರಣೆನ ಮಿಕ್ಸ್ ಮಲ್ತದು ಒಂತೆ ನೀಟಾದ ಫ್ರೈ ಆವಡು ಒಂದು ನನ್ನಲ್ಲಿ ಒಂಚೂರು ಕಲರ್ ಬ್ರೌನ್ ಬರ್ನ ಮುಟ್ಟ. ಸೊ ಆಂಡೊಂದು ನೆನು ಪಾಡಿಯ ಇಡೆಗೆ ಒಂಜಿ ಪೊರ್ಲುದ ಟೇಸ್ಟಿ ಆಯ್ನ ಅಂಚಿತ್ನ ಹೆಲ್ದಿ ಬಿಸಿಬೇಳೆ ಬಾತ್ ರೆಡಿ ಆತನ ಇನ್ನಿತ ದೀಪಾವಳಿದ ಸ್ಪೆಷಲ್ ಬಿಸಿಬೇಳೆ ಬಾತ್. ಸೊ ರೆಸಿಪಿನ ವರನಿಕ್ಕೆಲ್ಲ ಟ್ರೈ ಮಲ್ಪಲೆ. ಅವ ಸೊ ಶೋಕ್ ಮಾಡ್ತದೆ ಅಂಚೆ ದೀಪ ಬತ್ತಾಯಿನಿ ಲೈಟ್ ಫುಲ್ ಲೈಟಿಂಗ್ ಆಗ್ತಾನೆ ತೋಪೊಮ್ಮೆ ಎಂಚ ಮಲ್ದನಂದು ಸಿಂಪಲ್ ಆಗಿ ಶೋಕ್ ಮಾಡ್ತದೆ. ಡೌನತ ಆಯ್ತು ಇಂಬ್ಯಾಲೆನ್ಸ್ ಮಾಡು. ಅವು ಕೈತಲ್ಲಿ ತೂಡವು ಸ್ನೇಕ್ ಆಪಿನ್ ಗೊತ್ತಾಂಡ. ಓ ದೇವ್ರೆ ಚಟ್ಪಟ್ ಅಯ್ಯೋ ಅಡ್ಡ ಬೋರು. ಅವಳುಂಡತ್ತ ಮಿತ್ತಡಿ ಕೊಡಿಡ್ದಿಲ್ಲ. ಎಸ್ ಹಾಂ ಈ ಅಲ್ಪ ಒಂದು ಮಂತದ ಪ್ಲ್ಯಾನ್ ಈ ಸೆಟ್ ಮಾಡಿ ದೀಪ ಲಾಸ್ಟ್ ಅರ್ಧನಾಗ ಹೆಂಗೆ ಕೊರಲ್ಲ ಪಂದೊಚ್ಚಿ ಮಾರ ಒಂದು ಆರಾಮ ಅವು ದಂಡೆ ಅಯ್ಯೋ ಕೂಲ
ಇದು ಒಂಚೂರು ಟೈಮ್ ಒಂದು 37 ಹಾಂ ಮಸ್ತ್ ಕೊಡಬಾರ್ದು ನಾವು. ಓಕೆ ಫ್ರೆಂಡ್ಸ್, ಇಂಥ ವೀಡಿಯೋ ನಾನು ಇಡೀಗೆ ಎಂಡ್ ಮಲ್ತಂದಿಲ್ಲ. ವೀಡಿಯೋನ ಸ್ಕಿಪ್ ಮಲ್ಪಂದೆ ಮಾತಿರ್ಲತ್ತು ಇನ್ನಕ್ಕೆ ಪೂರ ಕಲಿಗಿಲ್ಲ. ಥ್ಯಾಂಕ್ ಯು ಸೋ ಮಚ್. ಅಂಚನೆ ಪೂರ ಎನ್ನ ಯೂಟ್ಯೂಬ್ ಚಾನಲ್ಗೆ ಕಲಿಗೆ ರಾತ್ರಿ ದಸಲ್ ಮೇಲೆ ಎಲ್ಲೇ ಬೊಕ್ಕಂದು ಹೊಸ ವೀಡಿಯೋದೊಟ್ಟಿಗೆ ಬೊಕ್ಕಂದು ಕಲಿತಿತ್ತು. ಅದನ್ನು ಟೇಕ್ ಕೇರ್, ಬಾಯ್ ಬಾಯ್.